ಹಲೋ ಫ್ರೆಂಡ್ಸ್, ಇನಿ ಗೀತಾ ಕಿಚನ್ ಬೊಂಬೆದ ರೈತ ಇಂಚ ಮನ್ಪುನ್ ತೂಕ ಮೂಲೊಂಜಿ ಎಲ್ಲೆ ತುಂಡು ಬೊಂಬೆ ದೆತ್ತೊಂದೆ ಅವನು ದೆಕೊಂದೆ ದುಂಬೆನು ಈ ಬೊಂಬೆನ ಈ ನಮ್ನಿ ಇಲ್ಲೆ ಮಂತ ಕಟ್ಟು ಮಲ್ತೊನೋಡು. ಏರಂಡಲ ನಿಕುಲು ಗೀತಾ ಕಿಚನ್ ಚಾನಲ್ನ ಪೊಸತ್ತು ತೂಪುನಾಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವೀಡಿಯೋ ನಿಕ್ಲಿಗೆ ನೋಟಿಫಿಕೇಶನ್ ಬರ್ಪುಂಡು. ಇಂಚ ಶೋಕ್ ಮಂತ್ ಇಲ್ಲೆ ಮಂತ ಕಟ್ಟು ಮಲ್ತಾಯಿ ಬೊಕ್ಕ ನಾವೇನೊಂಜಿ ಬಾಜೆನೋಗಿ ಪಾಡೊಂದುಲ್ಲ. ಸಾಮಾನ್ಯವಾದ ನಮ್ಮ ಬೊಂಬೆನ ಕೊಜಪದೊಟ್ಟಿಗೆ ತಿನ್ಪುನ ಆರೋಗ್ಯಕ್ಕೆ ಮಸ್ತ್ ಎಡ್ಡೆ ಇಕ್ಕೋಸ್ಕರ ನಮ್ಮ ಈ ಪಲ್ಯ ಪುರ ಮಂತದಿ ಬೊಂಬೆನ ತಿನ್ಪುನಿರ್ದ ಆಯ್ನಂತ ಒಂತೆ ಪಜ್ಜಿನ ತಿಂದುಂಡೆ ಎಡ್ಡೆ ಇಕ್ಕೋಸ್ಕರ ಒಂದೊಂಜಿ ರೈತ ಇಂಚ ಅನ್ಪುನು ನಿಕ್ಲೆ ತೋಜೊಂದುಲ್ಲೇನು. ಇತ್ತೆ ಒಂಜಿ ಬಾಜೆನೋ ಪಾಡ್ತಾಯಿ ಬಕ್ಕ ನಿಕ್ಕು ಬೋರ್ ತಿನ್ನತೆ ಒಂಜಿ ಅರ್ಧ ಚಮಚದ ಉಪ್ಪು ಪಾಡೊಂದುಲ್ಲ. ಯಾನು ಕಲ್ಲು ಉಪ್ಪು ಪಾಡೊಂದುಲ್ಲ, ನಿಕ್ಲು ಬೊಡ್ಡ ಪೊಡಿ ಉಪ್ಪುಲ ಪಾಡೋಲಿ. ಈ ಉಪ್ಪು ಪಾಡ್ದು ಒಂಜಿ 2 ನಿಮಿಷ ಮಿಕ್ಸ್ ಮಲ್ತದ ಅಂಚೆನೆ ಬುಡೋಡು. ಆಯ್ತು ಮಗ ನಿಕ್ಲಿಗೆ ಇಲ್ಲೇ ಗಾಂಧಾರಿ ಮುಂಚಿ ತಿಕ್ಕೊಂಡು ಅವೇನೇ ಪಾಡಲಿ ನಮಕ್ಕೆ ತಿಕ್ಕಿದ್ದಿಜ್ಜಿಂದ ಒಂಜಿ ಕಾಯಿ ಮುಂಚಿನ ಆಪ್ಷನಲ್ ಬೊರ್ಚಿಡ ಬೊರ್ಚಿ నేను ಇಂಚ ಗುದ್ದುದು ಪಾಡೊಂದುಲ್ಲೇನು. ದೇನಿತ್ತೆ ಒಂಚೂರು ಶೋಕ್ ಮಂತದ್ದು ಮಿಕ್ಸ್ ಮಂತೊಂದ್ಲೊಲ್ಲೆ ಲೆಕ್ಕ ಗಟ್ಟಿ ಕೊಜಪ್ಪುನು ಒಂಜಿ ಬೌಲ್ದಾತ ಸೇರ ಒಂದುಲ್ಲೆ ನಿಕ್ಲೆ ಜಾಸ್ತಿ ಬೊಡ್ಡ ಜಾಸ್ತಿ ಪಾಡೋನುಲ್ಲಿ. ಒಕ್ಕೊಂದು ಬೆಚ್ಚ ಬೆಚ್ಚ ಗಂಜಿಗಂತೂ ಬೆಸ್ಟ್ ಕಾಂಬಿನೇಷನ್. ನಿಕ್ಲು ಒಂದು ಸರ್ತಿ ಮಲ್ತುತುಲೆ ಇಂಚ ಬತ್ತನ ನಂಗೆ ಕಮೆಂಟ್ ಸೆಕ್ಷನ್ ತಿರ್ಪಲೆ. ಒಕ್ಕ ನಮ್ಮ ಮಲ್ತಿನ ವೀಡಿಯೋದಲ್ಲ ನಿಕ್ಲಿಗೆ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತು ಶೇರ್ ಮಂತು ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪ್ಲೆ. ಇಂತೆ ಕೊಜಪ್ಪ ಪಾಡಿ ಪಕ್ಕ నేను ಒಂಚೂರು ಶೋಕ್ ಮಂತು ಮಿಕ್ಸ್ ಮಲ್ತೊನ್ಗ ಇತ್ತಿಂಚ ಮಿಕ್ಸ್ ಮಂತೊಂದು ಆಯ್ಬೇಕು ಒಂಜಿ ಒಗ್ಗರಣೆ ರೆಡಿ ಮಂತೊಂದುಲ್ಲೆ ನಿಕ್ ಇದು ಕೊಜಪ್ಪ ಆಯ್ನಿಟ್ಟ ಹತ್ರ ನೆಕ್ ಒಗ್ಗರಣೆಗೆ ದಾಸೆಮಿ ಪಾಡೊಂದು ಜೀರ್ದೇರಿ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಚಮಚದ ಎಣ್ಣೆ ಪಾಡೊಂದುಲ್ಲೆ. ನಿಕ್ಲು ಬೊಡ್ಡ ನೇಯ್ತ ಒಗ್ಗರಣೆ ಇಷ್ಟ ಪಡ್ಪಡವೆನ್ನ ಪಾಡೋಲಿ. ನಮ್ಮ ಮಾತ್ರ ಎಣ್ಣೆ ಪಾಡ್ದು ಒಂಜಿ ಅರ್ಧ ಚಮಚದ ಜೀರ್ದೇರಿ ಪಾಡೊಂದುಲ್ಲ. ಇತ್ತೆ ಒಂಜಿ ನೆಸಲ್ ತಪ್ಪು ಒಂಜಿ ಕೆಂಪುದ ಮುಂಚಿನ ಪೊಲ್ತು ಪಾಡೊಂದುಲ್ಲೆ. ಐತೊಟ್ಟಿಗೆ ಒಂಚೂರು ಇಂಗುಲ ಪಾಡೊಂದುಲ್ಲೇನು. ಈ ಕೊಜಪ್ಪುಲ ಜೀರ್ದೆಲ್ಲ ನಮ್ಮ ತಿನ್ಪುನೆಟ್ಟೆ ಜೀರ್ಣ ಶಕ್ತಿ ನಂಗೆ ಒಂಚೂರು ಈಸಿ ಆಪುಂಡು. ಅದಕ್ಕೋಸ್ಕರ ಜೀರ್ದೇರಿ ಒಗ್ಗರಣೆ ಪಾಡೊಂದುಲ್ಲೇನು. ಒಗ್ಗರಣೆ ಅಂತ ರೆಡಿ ಆಂಡಿತ್ತೆ ಅಂದ್ರೆ ನೆಕ್ ಪಾಡೋನ್ಗ ಈ ಒಗ್ಗರಣೆ ಸೇರಾಯ್ಬೊಕ್ಕ ಶೋಕ್ ಮಂತ್ నేను ಮಿಕ್ಸ್ ಮಲ್ತೊನೋಡು. ಈ ನಮ್ಮ ವೀಡಿಯೋ ನಿಕ್ಲು ತೂಯಿನೆಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು. ಆಯ್ನಾತ್ ನಮ್ಮ ಚಾನಲ್ ಅಂತ ಸಪೋರ್ಟ್ ಮನ್ಪ್ಲೆ.